ಬೆಚ್ಚುಂಡು ಮಸ್ತ್ ಈ ಸುರಿತದೆ. A few moments later. Hello guys, welcome to my channel Kudla family vloggers. ಎಂಕಲ್ channel ಪುದರ್ ಚೇಂಜ್ ಮಾಡ್ತದ ಬನ್ ಚಾನಲ್. ಕುಡ್ಲ ಫ್ಯಾಮಿಲಿ ವ್ಲಾಗರ್ಸ್. ನೀ ಎಂಕ್ಲೆಲ್ಲಡ್ ಮಸ್ತ್ ಗಮ್ಮತ್ ಉಂಡು. ಬಿನ್ನೆರ್ ಪೂರ ಬರ್ಪೆರ್. ಅಂಚ ನಮ್ಮ ಐಟಮ್ಸ್ ಪೂರ ರೆಡಿ ಮಂತಿದ್ದೀತ. ರಡ್ಡ್ ಐಟಮ್ಸ್ ಬಾಕಿ ಉಂಡು, ಸೋಯಾ ಸುಕ್ಕ ಬೊಕ ಬೊಕ್ಕ ಕಬಾಬ್ ಮಂತೊಂದುಲ್ಲ. ಅವೇನು ಎಂಚ ಮನ್ಪುಂಡು ತೂಕ. ಬೊಕ ನಿಕುಲು ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಬೈ ಮನ್ಪೊಡು. ಇತ್ತೆ ಬೇರೆ ಎಂಕಲ್ನೆಲ್ಲಡೆ ಬಿನ್ನೆರಾದ್ ಬೈದೀರ್. ನಮ್ಮ ಇನಿ ಸೋಯಾಬೀನ್ the ಸುಕ್ಕ ಮಂತೊಂದುಲ್ಲ. ಇಂದು ಸೋಯಾಬೀನ್ ಕಟ್ ಮಂತುದೀತ. ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಬೊಕ ಇಂದು ಕೊತ್ತಂಬರಿ ಸೊಪ್ಪು, ಇಂದು ಒಂಜಿ ಮುಂಚಿ, ಇಂದು ಒಂಜಿ ನೀರುಳ್ಳಿ, ಬೊಕೊಂದು ರಡ್ಡ್ ರಡ್ಡ್ ಟೊಮೆಟೊ, ಬೊಕೊಂದು ಬೇಸೊಪ್ಪು ರೆಡಿ ಮಂತುದೀತ. ಇತ್ತೆ ಸ್ಟಾರ್ಟ್ ಮನ್ಪುಗ. ಎಣ್ಣೆ ಪಾಡೊಂದುಲ್ಲ. ಸನ್ಫ್ಲವರ್ ಆಯಿಲ್, ಬೊಕ್ಕ ಒಂಚೂರು ನೆಸಲ್ ತಪ್ಪು ಪಾಡೊಂದುಲ್ಲ. ಮಿಕ್ಸ್ ಮನ್ಪುಗ. ಫ್ರೈ ಮಾಡ್ತದ ಮುಕ್ಕ. ನೀರುಳ್ಳಿ ಪಾಡ್ಗ. ಪಾಡುಗ. ಕಟ್. ಇಂಚ ಕಟ್ ಮಾಡಿದ್ರೆ ಇಂಚ ಮಿಕ್ಸ್ ಅನ್ನು. ಇದು ಫುಲ್ಲು ಕಲರ್ ಬರಡು ನೀರುಳ್ಳಿ. ಇನ್ನೇನು ಕಲರ್ ರಿಸುನಾಕ್ಲ ಇಲ್ಲಾಗ ಒಯ್ದ ರಿಸುನಾಕ್ಲ ಇಲ್ಲ ಗಮ್ಮತ್ತು ಗುರುವಾದ ಪೂಜೆದ. ಅಂತ ಅಂಚೆ. ಊರೆಲ್ಲ ಬರ್ಪೇರಿತ್ತ ಬಿನ್ನಿದು. ಬರ್ತೀರಿ ಅಂತ ರಿಸುನಾಕ್ಲ ಎಲ್ಲ ಅಲ್ಲಿತ್ತೇನೆ. ರೆಡಿ ಮಂತೊಂದುಲ್ಲ. ರಿಸುನ ಪೂರೆಗಳ ಪರಿಚಯ ಇಲ್ಲ. ಹಾಂ. ಬ್ರ್ಯಾಂಡ್ ಅಂಬಾಸಿಡರ್. ಟೊಮೆಟೊ ಮಾಡಿದ ಪಕ್ಕ ರಡ್ಡು ಮಲ್ಲ ಮಲ್ಲ ಟೊಮೆಟೊ ಮಾಡಿದ್ದಾರೆ, ಕಟ್ ಮಾಡ್ತಿದ್ದಾರೆ. ಇತ್ತ ಒಂದು ಕಾಯಿ ಮೆಣಸು ಪಾಡ. ಕಾಯಿ ಮುಂಚಿ ಪಾಡೊಂದಿದ್ದು ಅಂಡ ಖಾರ ಬೋಂಡ ಮಾತ್ರ ಪಾಡಬೇಕು. ಒಂಜಿ ಕಾಯಿ ಮುಂಚಿ ಕಟ್ ಮಾಡ್ತದೆ ಪಾಡ್ದ. ನಮ್ಮ ಈ ಮೇಟ್ ಟೊಮೆಟೊ ಸಾರು ಇದು ದೀತ ಟೊಮೆಟೊ ತೋವೆ ಮಂತರ ದೀತ ತೋವೆ ರೆಡಿ ಆವೊಂದು ಆಯ್ತು. ಇಮೇಟ್ ಸೋಯಾಬೀನ್ ಸುಕ್ಕ ಮಂತೊಂದಿಲ್ಲ. ಬೊಕ್ಕ ಕೋರಿದ ಸುಕ್ಕ ಪೂರ ಎಂಜಿ ಬಣ್ಣಗನೆ ಹಾಕಲು. ಯಾನ್ ಮಂತಿದ್ದೀತ, ಯಾನ್ ಮಂತಿದ್ದೀತ. ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದಿಲ್ಲ. ಆಯ್ತು, ಚೂರು ನೀರು ಮೈ ತಗೊಂಡಿಲ್ಲ. ಲೈಟೆಡ್. ನೀರು ಮೈ ತಗೊಂಡಿಲ್ಲ. ಮತ್ತೆ ಉಪ್ಪು ಪಾಡೊಂದಿಲ್ಲ. ರುಚಿಗೆ ತಕ್ಕ ಉಪ್ಪು. ರುಚಿಗೆ ತಕ್ಕಷ್ಟು. ಇಂದ್ರೆ ನಮಗೆ ಇಟ್ಟ. ಮತ್ತೆ ನಮ್ಮ ಚಿಕನ್ ಸುಕ್ಕ ಪೊಡಿ ಪಾಡ್ದ. ಪೊಡಿ ತೂದು ಪಾಡ್ಲೆ, ಏತ್ ಬೋಡು ಹಾಕು ಪಂಡಾಂಡ್ ನಮ್ಮತ್ತೆ. ಮಿಕ್ಸ್ ಮಾಡ್ತೀವ. ಫುಲ್ಲು ಮಿಕ್ಸ್ ಮಂತಿಲ್ಲ. ಆಯ್ತು. ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲ. ಐಕ್ ಚೂರು ನೀರು ಮೈ ತಗೊಂಡಿಲ್ಲ. ಲೈಟೆಡ್. ನೀರು ಮೈ ತಗೊಂಡಿಲ್ಲ. ಅತ್ತೆ ಉಪ್ಪು ಪಾಡೊಂದಿಲ್ಲ. ರುಚಿಗೆ ತಕ್ಕ ಉಪ್ಪು. ರುಚಿಗೆ ತಕ್ಕಷ್ಟು. ನಮಗೆ ನಿಕ್ ದಾದ ಮನ್ಪೆರತ್ತು? ಎಂಕ್ ಯಾನ್ ಸುಕ್ಕ ಸುಕ್ಕ ಒಂದು ದೀತದ. என்னோட மனுச்சு கொஞ்சம் போயிரு லிಂಬೆ ಉಂಟಲ್ಲ ಮಂತಂದ್ರೆ నేను ఇక్కడ బొత్తి చిన్న పని పూల పని నేను మంచుకోపోయింది. ఎందుకంటే ಮೆಲ್ಲದಿಲ್ಲದಿ ಗ್ಯಾಸ್. మెల్లది ఓడు ఇది నౌకరించుడు ఇట్ట. ಟೊಮೆಟೊ ಪುಳಿ ಒಂಚೂರು ಕಮ್ಮಿ ಉಂಟು. ನಿಕ್ಲೆಗ್ ನಿಕ್ಲೆಗ್ ಪುಲಿ ಬೋಡಿತ್ತಿನ ಪಾಡ್ಲೆ ಇಜ್ಜಿನ ಬೊರ್ಚಿ. ಎಂಕ್ಲೆಗ್ ಜಾಸ್ತಿ ಪುಲಿ ಪಾಂಡೆ ಇಷ್ಟ. అయితే కొద్దిగా ನಮ್ಮ ಸರಿ ಸೋಯಾಬೀನ್ ಪಾಡ್ಯ. ತಾರೈ ಸರಿ ಮಿಕ್ಸ್ ಮಾಡ್ಬಿಡಿ. ಎಣ್ಣೆ ಅಂಚ ಮಿಕ್ಸ್ ಮಾಡ್ಬೋದು. ಸರಿ, ಇಂಚ ಇಂಚ. ಚೂರ್ ಹೊತ್ತಿಗೂ ಬೆಯ್ಯರ ದೀಕ. ಅಂದೆ ಆಲ ಎನ್ನ ಅಕ್ಕಲಡೆ ಮಂತೊಂದುಲ್ಲರು. ಯಾನ್ ತಾರೈ ಪಾಡ್ವೆ, ಯಾನ್ ಕೊತ್ತಂಬರಿ. ಐಕೆ ಪಂಡೆ, ಯಾನ್ ತಾರೈ ಪಾಡ್ವೆ, ಕೊತ್ತಂಬರಿ. ತಾರೈ ಪಾಡು, ತಾರೈ ಪಾಡೆ ಬೊಕ್ಕ ಒಂಚೂರು ನೇನು ಕೊತ್ತಿನೋಡು ಸೊಪ್ಪು ಪಾಡು. ತಿನ್ನೋಡು. ಬೊಕ್ಕ ತಿನ್ನೋಡು. ಎಂಚ ಬೋಡ ಅಂಚ ತಿನ್ನೋಡು. ನನಗೆ ಬೋಡಿತ್ತಿನ ಕುಲ್ದು ತಿನ್ನೋಡು. ಜೆತ್ತು ತಿನ್ನೋಲಿ. ಇಜಿನ ಉಂದು ತಿನ್ನೋಲಿ, ಇಜಿನ ಜೆತ್ತು ತಿನ್ನೋಲಿ, ಮೊಬೈಲ್ ತೂದು ತಿನ್ನೋಲಿ. ಎಂಚ ದಾದ ಬೋಡಿತ್ತಿನ ಮನ್ಪೊಲಿ. ಇತ್ತೆ ನಮ್ಮ ತೂಕ ಬೇಡ. ಅವು ಬೇದಿಜ್ಜಿಗೆ ಅವು ಗೊತ್ತಿದ್ದೆ ಇಂಕ್ ಬೇದು ನಿಜ. ಹಾ, ಸೋಕಾಗ್ತನಿಗೆ ಇನ್ನೊಂದಿಲ್ಲ ಯಾನ್. ಚಿಲಿ. ಅಲ್ಲೊಂದು ಎಕ್ಕರ್ದಿಂಚ ತಾರ ಇದ್ದ ಪಾತ ಉಂಟುದಲ್ಲ ಪರ ಪಾಡ್ಲೆ ತಾರ ಐಕ್ಲ ಪೇಟಿ ತಿನ್ಪ. ತಾರೈ ಪಾಡದ. ತಾನೇ ಪಾಡೋದಿಲ್ಲ. ಇಂಚ ಅಂದ್ರೆ ಇಂಚ ಪಾಡೋದು. ಶೋ ಏ ಇಂಚ ಶೋಕುಡೆ ಪಾಡೋದು. ಇಂಚ ನಿಕ್ಲೆ ಗೊತ್ತಿಲ್ಲ. ಎಕ್ಸಾಮು. ತಾರ ಅಡ್ನಾ. ಎಲ್ಲವೇನೆ ಬರೆ ಬಲ್ಲೆ. ಹಾ, ಯಾವ್ದು ಯಾವ್ದು ಉಂಟು. ಇಂಚ ಇಂಚ ಪಾಡೋದು. ಅಲ್ಲಿ ಹಾಲು ಗಂಚು. ಕಾಂಡೆ ಓದುದು ನಿಜಾಲು. ನಾನು ಓದಿದೆ ಆತನೆ. ಆತೆ ಬುಲ್ತಿದ್ದದು. ಅಂದು ಅಂದಿ ನಾನು ನಾನು ಬೀಳ್ತಿದ್ದೆ ಕಾಂಡ ಅವೆ ನಮ್ಮ ಮನೆ. ಅವು ನಿನ್ನ ಜನ್ಮ ಸಿದ್ಧ ಅಕ್ಕ ಬುಲಿಪುನ ಹೊಸ ಕಾಣಲ್ ಆಗ್ತದೆ. ನಿಮಗೆ ಗೊತ್ತಿ. ಹೆಂಗೆ ಇದು ಆಳು ಗೊತ್ತಪ್ಪ ನಿಕ್ಕೆ ಮಾತದು ಅವನು ಆರ್ದಿಕ್ಲೆ. Ready soybean ready and soybean ready and please ಇಂದು ನಿಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು. ಮಸ್ತ್ ಕಾಮಿಡಿ ಉಂಡು ಇಂದು ವಿಡಿಯೋ. ನಾವು ನಿಕ್ಕೆ ಕಾಮಿಡಿ. ಬಾಯ್. ಗಚ್ಚುಂಡು ಮಸ್ತ್ ಈ ಚಿರಿತದೆ. ಮೊಳೆ ಲೆಕ್ಕಿದೆ ಮೊಳೆ. ಇಂದು ಯಾನ್ ಮಂದಿನ ರೆಡಿ ಮಂತ್ ಯಾನತ್ ನಿಜವಾದ ಅವು ಇಂದು ರೆಸ ಯಾನೆ ಮಂದಿನಿ ಉಂತ್ಲೆ ತೊಜಿಪಾವೆ ನಿಕ್ಲೆಗ್ ತುಲೆ ಏ ಶೋಕ್ ಮಂಡ ತುಲೆ ತುಲೆ ತೋವೆಲ ಒಂಚೂರು ಬಿಸಿಲು ಬರೆ ಸ್ಟಾರ್ಟ್ ಆಗ್ತದೆ ತೋವೆಲ. ಇತ್ತೆ ಒಂದು ಕೋರಿಗೆ ಮಸಾಲ ಪೂರ ಮಿಕ್ಸ್ ಮಾಡ್ತು ಗೀತ ಇತ್ತನೆ ಎಣ್ಣೆ ಹುಡ್ಕ ಬಲೆ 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 ಬಲೆ. ಇತ್ತೆ ಎಣ್ಣೆ ಪಾರ್ದು ದೀತ ಇಂದು ಎಂಗಳು ಮಿಕ್ಸ್ ಮಾಡ್ತಿದ್ದೀನ. ಮಸಾಲ ಪ್ರಕಾರದ ಕಬಾಬ್ಗೂ ಮಿಕ್ಸ್ ಮಂತ್ ದೀತ. ಪೊಪ್ಪ ಎಣ್ಣ ಪೊಪ್ಪ ಮಿಕ್ಸ್ ಮಾಡಿದ್ದೀನಿ ಪೊಪ್ಪಲ ಯಾನ. ಇದಾಯ್ ನಿನ್ನ ಉದರ್ ಸೇರ್ಪೋನಿ. ಬೊಕ ಯಾನ ಮಂಡೆ ಇತ್ತ. ಎಣ್ಣೆ ಕಾಯರ ದೀತ. ಕಾಯ ಒಂದು ಉಂಡು ಚೂರು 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 ದಾದ ಬೂಜಿ ಇಲ್ಲಿ. ಬುಡಲಿ ಎಂದು ನಮ್ಮ ಕಬಲ್ ಕಬಾಬ್ ಸ್ಪೆಷಲಿಸ್ಟ್ ಸ್ಪೆಷಲಿಸ್ಟ್ ನಮ್ಮ ಕಬಾಬ್. ಬುಡ್ಪುನೆಟ್ ಹುಷಾರಾರು. ರೆಪ್ಪುನೇಟ್ ಅತ್ತು ಪೂರೆಟ್ಲ ಅಂಡ ಒಂಚೂರು ಜಡ ಉದಾಸೀನ. ಅರೆ ವೀಡಿಯೋ ಬಂದರೆ ಮಾತ್ರ ಗೊತ್ತಿಪ್ಪುನು ಬೇರೆ ದಾಲ ಗೊತ್ತಿದ್ದಾರೆ. ಎಣ್ಣೆ ಕಾಯಿ ಒಂದು ಬತ್ತಲು. ಮತ್ತೆ ಒಂಜಿ ತಿಂದು ಬಾರ್ದು ಈ ಲಕ್ಕಿ. ಸೊ ಯಾವು ಯಾವು ಒಂಜಿ ತಿಂದು ಬಾರ್ದು. ಅದೇ ಇದು ಹಾಟ್ ಬಾಕ್ಸ್ ಆದ್ರೆ ಅವು ಒಂಚೂರು ಫ್ರೈ ಆಂಡ ಅವೇನು ಅಡಿಮೆನ್ ಬಂದೊಂದುಲ್ಲ. ಮತ್ತೆ ಪೂರೆಲ್ಲ ಬನೊಂದುಲ್ಲೆರ್ ವಡಾಪುನು ಅಂಡದಾಲ ಎಂಕ್ ಒಂಚೂರು ವಡಾಪುನು. ಚೂಲೆ ಎನ್ನ ತಮ್ಮೆ ಗೊಬ್ಬೊಂದಿಲ್ಲಿ ಹಾಯ್ ಗುರು ಆಪುಂಗೆ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಹಾಯ್. ಹಾಯ್ ಬನ್ನಿ. ಹಾಯ್ ಗಾಯ್ಸ್ ಬನ್ನಿ ಹಾಯ್ ಒಂದು ಬರ್ತೀನಿ. ಗರಿ ಗರಿಯೋದು ಕಬಾಬ್ ಕರ್ಕುಂ ಕರ್ಕುಂ ಅಂತ ತಿನ್ಬೇಕು. ಕರ್ಕುಂ ಕರ್ಕುಂ ಹೇಗೆ ಕರ್ಕುಂ ಕರ್ಕುಂ. ಎಂಚ? ಕರ್ಕುಂ ಕರ್ಕುಂ. ಇಂದು ನನೊಂಜಿ ಮೆಗ್ಗೆ. ನನಗೆ ಮೆಗ್ಗಿ. ಹಾಯ್ ಬನ್. ಹಾಯ್ ಗಾಯ್ಸ್ ಹಾಯ್ ಗಾಯ್ಸ್ ಇಜ್ಜಿ ತಪ್ಜಿ ತೂಲೆ ನಮ್ಮ ಬಿನ್ನೆಲ್ ಬರ್ತೇರು ತುಲೆ ಪಿರಂಜಿ ಬರ್ತೇರು ಪಿರಂಜಿ ಅಲ್ಲೇ ಪಿರಂಜಿ ಬಿನ್ನೆಲ್ ಬರ್ತೇರು ಮಾಮಿ ಹಾಯ್ ಅಲ್ಲೇ ತುಲೆ ಪಿರಂಜಿ. ನಮ್ಮ ಇತ್ತೆ ಒಣಸುನೊಂದುಲ್ಲ ನಮ್ಮ ಇತ್ತೆ ಒಣಸುನೊಂದುಲ್ಲ ಹಾ.